ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 21/5/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿಯಾದುಂಡು 14 12 14. ಸಮಯ ಸಂಕಲ್ಪ ವಾಣಿದ ಮೂಲಕ ಸಂಪಾದನೆ ಜಮ ಮಲ್ಪುನ ಆಧಾರ ಮೂಜಿ ಬಿಂದುನು ದೀಪುನಿ. ಇನಿ ಬಾಪ್ತಾದ ಏರ್ನ ಸಭೆಟ್ ಬೈದಿರು. ಈ ಇಡೀ ಸಭೆ ವಾ ಆತ್ಮದ ಸಭೆ ಆದುಂಡು. ಬಾಪ್ತಾದ ತೂವೊಂದುಲ್ಲೆರು ಪ್ರತಿ ವರ್ಲ ಹೈಯೆಸ್ಟ್ ರಿಚೆಸ್ಟ್ ಆದುಲ್ಲೆರು. ಪ್ರಪಂಚದಾಕುಲಂತೂ ಪನ್ಪೆರು ರಿಚೆಸ್ಟ್ ಇನ್ the world. ಆಂಡ ನಿಕುಲು ಮಾತೆರ್ಲ ರಿಚೆಸ್ಟ್ ಇನ್ the ಇನ್ ಕಲ್ಪ. ಕಲ್ಪೊಡೆ ನಿಕುಲು ಶ್ರೇಷ್ಠ ಶ್ರೀಮಂತರಾದುಲ್ಲಾರು. ಈ ಸಮಯದ ಜಮ ಮಲ್ಪುನ ಖಜಾನೆ ಇಡೀ ಕಲ್ಪೊಡು ಜೊತೆಟ್ ಬರ್ಪುನು. ಈ ಜನ್ಮಡಂತೂ ಸಿರಿವಂತ ಆದುಲ್ಲೆ. ಆಂಡ ಭವಿಷ್ಯಡ್ಲ ಮಸ್ತ್ ಜನ್ಮಡು ಸಾಹುಕಾರರ್ದುಲಾ ಸಾಹುಕಾರ ಅದು ಉಪ್ಪುವೆ ಪಂದು ಯೋಚನೆ ಮಲ್ಪುನಕುಲು ಇಡೀ ಕಲ್ಪೊಡ್ಲ ಏರ್ಲ ಸಹ ಇಂಚಿನಕುಲು ದಿಕ್ಕುಜಿರು. ಬೊಕ ನಿಕುಲು ಮಾತೆರ್ಲ ನಿಶ್ಚಯ ಅಂಚನೆ ನಶೆಟ್ಟು ಪನ್ಪರು. ಎನ್ನ ಈ ಖಜಾನೆ ಮಸ್ತ್ ಜನ್ಮ ಜೊತೆಟುಪ್ಪುಂಡು ಗ್ಯಾರಂಟಿ ಉಂಡತೆ. ಅಂಚಂದು ಇಂಚಿನ ರಿಚೆಸ್ಟ್ ಇಡೀ ಕಲ್ಪೊಡು ತೂತರ. ಐನೇದವರ ಇನಿ ಬಾಪ್ತಾದ ತನ್ನ ರಾಜರಿಗಳ ರಾಜ ಚಕ್ರವರ್ತಿಗಳ ಚಕ್ರವರ್ತಿ ಜೋಕ್ಲೆಂದು ಒಂದುಲ್ಲೇರು. ಒಂಜೊಂಜಿ ದಿನೊಟ್ಟು ಏತ್ ಸಂಪಾದನೆ ಜಮಾ ಮಲ್ಪರು ಲೆಕ್ಕ ಮಲ್ಪಲೆ. ಜಮಾದ ಖಾತೆಲ ಏತ್ ತೀವ್ರಗತಿರ್ದು ಜಾಸ್ತಿ ಆಪುಂಡು. ಬೊಕ್ಕ ವೃದ್ಧಿ ಮಲ್ಪುನ ಸಾಧನ ಏತೊಂಜಿ ಸಹಜ ಉಂಡು. ಇಂದೆಟ್ ದಾದಾಂಡಲ ಕಷ್ಟ ಉಂಡೆ. ತಮ್ಮ ಸಂಪಾದನೆ ಅತ್ತಂಡ ಜಮಾ ಖಾತೆಯನ್ನು ವೃದ್ಧಿ ಮಲ್ಪೆರೆ ಸಹಜ ಸಾಧನ ಆದುಂಡು. ಬಿಂದು ದೀಪುನಿ ಬೊಕ್ಕ ವೃದ್ಧಿ ಆಪರ್. ನಿಕುಲ ಬಿಂದು ಬಾಬಲ ಬಿಂದು ಅಂಚನೆ ಡ್ರಾಮುಡು ಕಳೆದು ಪೋಯಿನಕ್ಕೆ ಬಿಂದು ದಿಲೆ. ಅಂಚಂದು ಸಂಪಾದನೆದ ಆಧಾರವಾದುಂಡು ಬಿಂದು ದೀಪುನಿ. ಬೊಕ್ಕ ಒವ್ವೇ ಚಿಹ್ನೆನೇ ಇಜ್ಜಿ. ದ್ಯಾಗ್ ಎಂಚಿನ ಎಂಚ ಈ ಪ್ರಶ್ನಾರ್ಥಕ ಚಿಹ್ನೆ ಆಶ್ಚರ್ಯ ಸೂಚಕ ಒಯ್ತಲ ಅವಶ್ಯಕತೆ ಇಜ್ಜಿ. ದೇಪಂಡ ಮಾಸ್ಟರ್ ಜ್ಞಾನಸಾಗರ ಆದುಲ್ಲೆರು. ಐನೆರ್ದವರ ಎಂಚ ಶಬ್ದ ಇಂಚ ಪನ್ಪುನೆಟ್ಟು ಬದಲಾವದು ಬಿಡ್ಪುನು. ಬದಲಾಂಡೆ ಅತ್ತು ಇತ್ತೆಲ ಎಂಚ ಎಂಚ ಪನ್ಪರ ಗೊತ್ತಿಜ್ಜಿ ಪನ್ಪುನ ಈ ಶಬ್ದ ಸಂಕಲ್ಪಡು ಬದಲಾಂಡೆ ತ್ರಿಕಾಲದರ್ಶಿ ಇಂದಿನ ಸ್ವಪ್ನೊಡ್ಲ ಯೋಚನೆ ಮಲ್ಪರೆ ಸಾಧ್ಯ ಇಜ್ಜಿ. ಐರ್ದವರ ಬಾಯ್ದು ಪಾತೆರ್ನ ಪ್ರಶ್ನೆನೇ ಇಜ್ಜಿ. ಸಂಗಮಡು ಪೂರ್ಣ ಆಟನೆ ಮೂಜಿ ಬಿಂದು ಆದುಂಡು. ಮಸ್ತ್ ಸಹಜವಾಯಿನವು ಬಿಂದು ಆದುಪ್ಪು. ಅತ್ತುಂಡ ಪ್ರಶ್ನಾರ್ಥಕ ಚಿಹ್ನೆ ಸಹಜನೆ ಬಿಂದು ಸಹಜನೆ. ಬಿಂದು ದೀಪುನೆತ್ತು ಏತ್ ಸಮಯ ದೀತನುಂಡು. ಸೆಕೆಂಡ್ ಇರ್ದುಲ ಕಡಿಮೆ ಬಿಂದು ದೀಪುನಿ ಬರ್ಪುಂಡೆ. ಅತ್ತು ಲೇಖನಿ ಜಾರ್ದು ಪೋಪುಂಡೆ. ಕೆಲವೊಂದ್ಸರಿ ಬಿಂದುವಿಗೆ ಬದಲಾದ ಲೇಖನಿಲ ಉದ್ದವಾಯಿನ ಗೆರೆ ಒಯ್ತುದು ಪೋಪುಂಡು. ಬಿಂದು ದೀಪುನೆರ್ದವರ ಒಂಜಿ ಸೆಕೆಂಡ್ ತಮ್ಮ ಏತೊಂಜಿ ಖಜಾನೆಲು ಉಳಿತಾಯ ಆದ್ ಬಿಡ್ಪುಂಡು. ಖಜಾನೆದ ಪಟ್ಟಿಯಂತೂ ಗೊತ್ತುಂಡತ್ತೆ. ಒಂಜಿ ವೇಳೆ ಬಿಂದುನ ಬದಲು ಬೊಕ್ಕ ಒವ್ವೇ ಚಿಹ್ನೆನ್ ದೀಪರು ಅತ್ತಂಡ ಚಿಹ್ನೆ ಆಪುಂಡು ಪಂಡ ಯೋಚನೆ ಮಲ್ತದು ಜ್ಞಾನದ ಖಜಾನೆ ವ್ಯರ್ಥ ಆಪುಂಡು. ಶಬ್ದದ ಖಜಾನೆ ವ್ಯರ್ಥಾಂಡು. ಗುಣಕುಲ್ನ ಖಜಾನೆ ಸಂಕಲ್ಪದ ಖಜಾನೆ ಪೋಂಡು. ಶ್ವಾಸಲ ಸಫಲ ಆಪುನ ಬದಲು ಅಸಫಲತೆಯೇ ಪೋಂಡು. ಸಮಯಲ ವ್ಯರ್ಥಾಂಡು. ಏತು ವ್ಯರ್ಥಾಂಡು. ಉದ್ದವಾಯಿನ ಪಟ್ಟಿಯಾಂಡತ್ತೆ. ಐರ್ದವರ ಒಂಜಿ ರಡ್ಡು ಸೆಕೆಂಡ್ ಆತೆ ಪೋಂಡತ್ತೆ ಪಂಡು ಯೋಚನೆ ಮಲ್ಪೆರೆ ಬಲ್ಲಿ. ಆಂಡ ಒಂಜಿ ಸೆಕೆಂಡ್ ಕಲಿದು ಪೋಯಿನ ಏತ್ ಒಂಜಿ ಸೆಕೆಂಡ್ ಸಹ ಮಸ್ತ್ ಮಲ್ಲ ಆಂಡತ್ತೆ. ಪ್ರತಿ ಸಮಯಡ್ ತಮ್ಮ ಜಮಾದ ಖಾತೆಯನ್ನು ವೃದ್ಧಿ ಮಲ್ತೊಂದು ಸಾಗಲೆ. ಸಂಪಾದನೆದಾದಾಂಡು ಬೊಕ್ಕ ಕಳೆದು ಕಲೆವೊಂಡೆ ಇಂದು ಮಾತ ಖಜಾನೆಡು ಏತ್ ಖಜಾನೆಯನ್ನು ಕಲೆದರು. ಬಾಪ್ತಾದಲ ಸಹ ಜೋಕುಲ್ನ ಜಮಾದ ಖಾತೆಯನ್ನು ಪರಿಶೀಲನೆ ಮಲ್ತೊಂದು ಉಪ್ಪಿರು. ಏಪ ಖಾತೆಯನ್ನು ತೂವೊಂದುಪ್ಪಿರೋ ಅಪಗ ತೆಲ್ತೊಂದುಪ್ಪಿರು. ಮುಗುಲ್ನಾಗೆಪ್ಪುಂಡು. ಎಂಚಿನೇನು ತೂದು ಮುಗು ತೆಲ್ತೊಂದುಪ್ಪೊಲಿ. ಅಮೃತ ವೇಳೆ ಮಿಲನನು ಮಲ್ಪಿರು, ವಾರ್ತಾಲಾಪನು ಮಲ್ಪಿರು, ಮಸ್ತ್ ಎಡ್ಡೆಡ್ಡೆ ಪ್ರತಿಜ್ಞೆನು ಮಲ್ಪಿರು. ಎಂಕುಲು ಇಂದೇನು ಮಲ್ಪುವ ಇಂದೇನು ಮಲ್ಪುವ ಮಸ್ತ್ ಎಡ್ಡೆಡ್ಡೆ ಪಾತೆರುವೆರು. ಆಂಡ ನಡತೊಂದು ನಡತೊಂದು ಇಡೀ ದಿನೊಟು ಎಂಚಿನಾಂಡಲೊಂಜಿ ಖಜಾನೆಯನ್ನು ಕಳೆಯೊಂದು ಬಿಡ್ಪೆರು. ಐರ್ದು ಬೊಕ್ಕ ಎಂಚಿನೇನು ಆಧಾರವಾದ ಮಲ್ತೊನುವೆರು. ಬಾಪ್ದಾದಾಗ್ಲ ಸಹ ತನ್ನ ಎಡ್ಡೆಡ್ಡೆ ಪಾತೆರೊನು ತೆರಿಪದು ಕೊರ್ಪೆರು. ಒಂಜಿ ವೇಳೆ ವ್ಯರ್ಥ ಸಂಕಲ್ಪ ನಡತುನಿತ್ತಂಡ ಜಮಾ ಆಂಡ್ ಅತ್ತಂಡ ಕಳೆಯೊಂಡರ ಅಂಚಂದ್ ಕುಡದಾಗ್ ಪಾತೆರುವರು. ಕೇವಲ ಸಂಕಲ್ಪ ನಡಪುಂಡತ್ತೆ ಅವು ಅಂತೂ ಸರಿಯಾದ ಬುಡ್ಪುಂಡು. ಬಾಬಾಗ್ಲ ತೆರಿಪದು ಪನ್ಪೆರು ಸರಿಯಾದ ಬುಡ್ಪುಂಡು. ಪುರುಷಾರ್ಥಿ ಅತ್ತೆ ಸಂಪೂರ್ಣರಂತೂ ಆತಿಜರು ಆದು ಬುಡ್ಪ ಇಂದಕ್ಕೆ ಬಾಪ್ದಾದ ತೆರಿಪೇರು. ಈ ವೇವೇ ಶಬ್ದನು ಇಡೀ ದಿನೊಟು ಮಸ್ತ್ ಕೇನೊಂದುಪ್ಪೆ ಆಂಡ ಇಂದು ಸಹ ಓಡೆ ಮುಟ್ಟ ಅಂತ್ಯಡು ಸಂಪೂರ್ಣ ಆಪರೆ ಅತ್ತು ಮಸ್ತ್ ಕಾಲದ ಅಭ್ಯಾಸಡ್ದು ಮಸ್ತ್ ಕಾಲದ ಆಸ್ತಿನ ಪಡೆಯೋಡೆ. ಆಸ್ತಿ ಅವಿನಾಶಿ ಆಯಿನನೇ ಪಡೆ ಇಷ್ಟ ಮಲ್ಪರ ಸಂಪೂರ್ಣ ಅದು ಇಷ್ಟ ಮಲ್ಪರ ಅತ್ತಂಡ ಅರ್ಧ ಅಂಡಲ ನಡಪುಂಡೆ. ಬೊಕ ಪುರುಷಾರ್ಥಡು ಅರ್ಧ ಆತೆ ಪುರುಷಾರ್ಥ ನಡಪುಂಡೆ. ಅಂಚಂದು ಪುರುಷಾರ್ಥದ ಸಮಯಡು ಮಲ್ಪೆ ತೂಪೆ ಆಪುಂಡು ಮಲ್ತು ಬುಡ್ಪೆ ಆದು ಬುಡ್ಪುಂಡು ಇಂದೆನ್ನೇ ಯೋಚನೆ ಮಲ್ಪರ. ಬೊಕ ಪ್ರಾಪ್ತಿದ ಸಮಯಡು ವೇವೇ ಮಲ್ಪರ ಐಟಂತೂ ಸಂಪೂರ್ಣ ಪ್ರಾಪ್ತಿ ಆಪುಂಡು ಸಂಪೂರ್ಣ ಆಸ್ತಿ ಬೋಂಡು. ಮಾತೆರ್ಲ ಲಕ್ಷ್ಮೀನಾರಾಯಣ ಆಯರ ಆಪುನೆಟ್ಟು ಕೈ ಮಿತ್ತುದಿರ್ಪರು. ಲಕ್ಷ್ಮೀನಾರಾಯಣರೆಲ್ಲ ಎನ್ಮ ಸಿಂಹಾಸನ ನಡಪುಂಡು ಪನ್ಪುನಲ ಗೊತ್ತುಂಡು. ಅಂಡ ಕೈ ಅಂತೂ ಲಕ್ಷ್ಮೀನಾರಾಯಣ ಆಪುನೆಟ್ಟು ಕೈ ಮಿತ್ತು ಉಪ್ಪೊಡತ್ತೆ. ಅಂಚಂದ್ ಲಕ್ಷ್ಮೀನಾರಾಯಣನ ಅರ್ಥನೇ ಆದುಂಡು ನಂಬರ್ 1 ಪಾಸ್ವಿತ್ತಾನರ್ ಆಪುಂಡು. ಬಾಪ್ದಾದ ಜೋಕುಲ್ನ ಸಾಹಸಂತೂದು ಅವಶ್ಯವಾದ ಖುಷಿ ಆಪೇರು. ರಾಮ ಸೀತೆ ಆಪುನೆಟ್ಟು ಕೈದೇರ್ಪುಜೀರು. ಎಡ್ಡೆ ಸಾಹಸ ಉಂಡು ಬೊಕ್ಕ ಸಾಹಸವಂತರಿಗೆ ಸಹಯೋಗಲ ತಿಕ್ಕುನು. ಕೇವಲ ಪುರುಷಾರ್ಥದ ಸಮಯಡು ಎಂಚ ಸಂಕಲ್ಪನು ಬಾಬನ ಎದುರುಡು ಮಲ್ಪರು ಅಂಚೆನೆ ಇಂದೇನು ಪಾತೆರ ಬೊಕ್ಕ ಕರ್ಮೊಡು ಕನ್ಲೆ. ಬಾಪ್ದಾದ ತೂಯೆರು ಸಮಯದ ಖಜಾನೆದ ಮಹತ್ವ ಏತ್ ದೀವೊಡು ಆತ್ ಮಸ್ತ್ ಜೋಕುಲು ದೀಪುಜೀರು. ಒಂಜಿ ದಿನ ಅಂಡಲ ದಿನಚರಿದ ಪರಿಶೀಲನೆ ಮಲ್ಪರು ಪಂಡಿತ್ತಂಡ ಮೆಜಾರಿಟಿದ ಸಮಯಲ ವ್ಯರ್ಥದ ಖಾತೆಡು ಪೋಂದುಪ್ಪುನು ತೋಜುದು ಬರ್ಪುನು. ದ್ವಾಪರದ ಕಾಲೊರ್ದು ವ್ಯರ್ಥ ಕೇನುನ ತೂಪುನ ಬೊಕ್ಕ ಯೋಚನೆ ಮಲ್ಪುನ ಹವ್ಯಾಸನು ಇಷ್ಟ ಮಲ್ತಿಚಿಂಡಲ ಆಕರ್ಷಣೆ ಆಪುನು. ಬೊಕ್ಕ ಇಂದುವೇ ಕಾರಣೊರ್ದು ಸಮಯದ ಖಜಾನೆ ವ್ಯರ್ಥದ ಖಜಾನೆಡು ಪಿದರ್ದು ಪೋಪುಂಡು. ಈ ಹಿನ್ ಪಿರೌಡ್ಲ ತೆರಿಪದೆ ದುಂಬುಲ ತೆರಿಪದೆ. ಸೆಕೆಂಡ್ಗಳ ಏತೊಂಜಿ ಮಹತ್ವ ಒಂದು ನನೊಂಜಿ ಪಾತೆರ ಮೆಜಾರಿಟಿ ವ್ಯರ್ಥ ಪಾತೆರೊಡ್ಲ ಸಮಯನು ವ್ಯರ್ಥ ಮಲ್ಪೇರು. ಒಂಜಿ ಗಂಟೆಡ್ಲ ಪರಿಶೀಲನೆ ಮಲ್ಪರು. ಒವ್ವೇ ಪಾತೆರನು ಪಾತೆರ್ದರ ಪ್ರತಿ ಪಾತೆರೊಡ್ಲ ಆತ್ಮಿಕ ಭಾವ ಬೊಕ್ಕ ಶುಭ ಭಾವನೆ ಇತ್ತಂಡೆ. ಪಾತೆರೊಡ್ದು ಭಾವ ಭಾವನೆ ರಡ್ಲ ಅನುಭವ ಆದುಪ್ಪುಂಡು. ಒಂಜಿ ವೇಳೆ ಪ್ರತಿ ಪಾತೆರೊಡು ಶುಭ ಭಾವನೆ ಶ್ರೇಷ್ಠ ಭಾವನೆ ಇಜ್ಜಿಂದಿತ್ತಂಡ ಅವಶ್ಯವಾದ ಮಾಯದ ಭಾವನೆ ಇತ್ತಂಡು. ಅವು ಅಂತೂ ಮಸ್ತ್ ಉಪ್ಪುಂಡು. ಈರ್ಷೆ ದ್ವೇಷ ತಿರಸ್ಕಾರ ಈ ಭಾವನೆಲು ಭಲೆ ಏತೇ ಶೇಕಡವಾರು ಸಮಾವೇಶ ಆದುಪ್ಪು. ಕೆಲವೊಂದ್ಸರಿ ಪಾತೆರದ ಟೇಪ್ ರೆಕಾರ್ಡ್ ಬಾಪ್ದಾದ ಕೇನೊಂದು ಉಪ್ಪೇರು. ಪ್ರತಿ ಒರಿಯಡ್ಲ ಸ್ವತವಾದ ಟೇಪ್ ಜಿಂಜಿದು ಬುಡ್ಪುಂಡು. ಬೊಕ್ಕ ವಾ ಗಳಿಗೆಡು ಏರೇ ಕೇಂಡಲ ಅಕುಲು ಕೇನೊಲಿ ಪ್ರತಿ ಪಾತೆರಡು ಸಾರ ಉಪ್ಪುಜಿ. ಕೆಲವೊಂದ್ಸರಿ ಇಂದೇನು ಪನ್ಪೇರು ಎನ್ನ ಭಾವನೆ ಎನ್ನ ಭಾವ ಹಾಲಾದಿಜ್ಜಂಡು ಅಂಚೆನೆ ಬತ್ತದು ಬುಡ್ತುಂಡು ಅತ್ತಂಡ ಪಾತೆರ್ದು ಬುಡಿಯೆ. ಅಂಡ ವಾ ಪಾತೆರಡು ಆತ್ಮಿಕ ಭಾವ ಬೊಕ್ಕ ಶುಭ ಭಾವನೆ ಇಜ್ಜೋ ಅವು ವಾ ಖಾತೆಡು ಜಮಾ ಆಪುಂಡು ವ್ಯರ್ಥದ ಖಾತೆಡು ಅತ್ತೆ. ಅಂಚಂದು ಸಂಪಾದನೆದ ಖಾತೆ ಹೆಚ್ಚಾಪುಂಡೆ ಅತ್ತು ಖರ್ಚಿದ ಖಾತೆ ಹೆಚ್ಚಾಪುಂಡೆ. ಇಂದೇನಂತೂ ಕಳೆಯುಂಡರತ್ತೆ. ಅಂಚಂದು ಪಾತೆರೊಡ್ಲ ವ್ಯರ್ಥದ ಖಾತೆ ಹೆಚ್ಚಾಪುಂಡು. ಆಯ್ನೆರ್ದವರ ಪಾತೆರೊನು ಪರಿಶೀಲನೆ ಮಲ್ಪುಲೆ ಅಂಚೆನೆ ಪಾತೆರ್ದು ಬುಡಿಯೆ ಈ ಭಾಷೆಯನ್ನು ಪರಿವರ್ತನೆ ಮಲ್ತೊನ್ಲೆ. ಸಮರ್ಥ ಪಾತೆರದ ಅರ್ಥನೇ ಆದುಂಡು. ಆ ಪಾತೆರಡು ಒವ್ವೆ ಆತ್ಮಗಾಂಡಲ ಪ್ರಾಪ್ತಿದ ಭಾವ ತುಂಡ ಸಾರ ಒಪ್ಪುಂಡು. ಒಂಜಿ ವೇಳೆ ಸಾರ ಇಜ್ಜಂದಿತ್ತಂಡ ಜಮಾದ ಖಾತೆ ಅಂತೂ ಆಯ್ಜಿ ಅತ್ತೆ. ಒಂಜಿ ದಿನೊಟ್ಟಿ ಏತ್ ಜಮಾ ಮಲ್ಪೊಲಿ ಬಾಪ್ದಾದದು ಏರು ಏತಾಪು ಏತ ಆದುಪ್ಪು ಒಂದು ಆತ ಇಜ್ಜಿ ಏತಾದುಪ್ಪು ಆತ ಇಜ್ಜಿ ಅಂಚಂದು ಎಂಚಿನ ಮಲ್ಪೊಡಾಪುನು. ಲಕ್ಷ್ಮೀನಾರಾಯಣರಂತೂ ಆವಡೆ ಆಪುಂಡತ್ತೆ. ಅತ್ತಂಡ ಆವಂದೆತ್ತಂಡ ಪ ಮಲ್ಲಜ್ಜಿ ಸುರುತ ಜನ್ಮರ್ದುಲ ಶ್ರೇಷ್ಠ ಪ್ರಾರಬ್ಧ ಪಡೆವಡ ಅತ್ತು ರಡ್ಡು ಮೂಜಿನೇ ಜನ್ಮರ್ದು ಆರಂಭ ಮಲ್ಪರ. ಸುರುತ ಜನ್ಮೋಡು ಬರೋಡೆ ರಡ್ಡು ಮೂಜಿನೇ ಜನ್ಮೋಡು ಬರ್ಪುಣಿ ಒಪ್ಪಿಗೆನೆ. ಇಷ್ಟೆಜ್ಜೆ ಅಂಚಂದ್ ಈತ್ ಜಮಾದ ಖಾತೆ ಉಂಡೆ. ಒಂಜಿ ವೇಳೆ ಖಾತೆಡ್ ಜಮಾ ಕಡಿಮೆ ಆದಿತ್ತುಂಡ ಪ್ರಾರಬ್ಧದಾನೆ ಅನುಭವ. ಏತ್ ಜಮಾ ಮಲ್ಪರೋ ಆತೆ ಅನುಭವ ಮಲ್ಪರು. ಆಯಿನೆಡ್ದಾವರ ಇನಿ ಬಾಪ್ದಾದ ಮಾತೆರ್ನಲ ಜಮಾ ಆಯಿನ ಖಾತೆನ್ ತೂಯೆರ್. ಬೇತೆಕ್ಲೆಗ್ ಸಮಯದ ಮಹತ್ವಿಕೆನ್ ಮಸ್ತ್ ಎಡ್ಡೆ ತೆರಿಪಾವೆರ್. ಸಂಗಮಯುಗತ ಸಮಯನ್ ಏತೊಂಜಿ ಎಡ್ಡೆ ಮಲ್ಪುವೆರ್. ಅವ್ವೇ ರೀತಿ ನಿಕುಲ್ಲಾ ಸಹ ತಮ್ಮ ಎದುರುಡು ಸಮಯದ ಮಹತ್ವಿಕೆನ್ ದೀವೊನ್ಲೆ. ಸಮಯಗ್ ಸುರುಕ್ಕು ತಮ್ಮ ಶ್ರೇಷ್ಠ ಭಾಗ್ಯದ ಆಧಾರರ್ದ್ ಪ್ರಾಪ್ತಿದ ಫುಲ್ ಖಾತೆನ್ ಜಮಾ ಮಲ್ತೊನ್ಲೆ. ಸಂಗಮಯುಗತ ಸಮಯದ ವಿಶೇಷತೆಯಾದುಂಡು ಮೂಜಿ ರೂಪದ ಪ್ರಾಪ್ತಿಯಾಪುನಿ. ಒಂಜಿ ಆಸ್ತಿದ ರೂಪೊಡು ನನೊಂಜಿ ವಿದ್ಯೆಗ್ ಆದಾಯದ ಮೂಲ ಪಂದ್ ಪನ್ಪೆರ್. ಆಯಿನೆಡ್ದಾವರ ವಿದ್ಯೆದ ಪ್ರಾಪ್ತಿದ ಆಧಾರರ್ದ್ ಅಂಚನೆ ಕುಡೊಂಜಿ ವರದಾನದ ರೂಪೊಡು ಆಸ್ತಿಲ ಉಂಡು. ಆದಾಯಲ ಉಂಡು. ಬೊಕ್ಕ ವರದಾನಲ ಉಂಡು ಪ್ರಾಪ್ತಿಲ ಮಸ್ತ್ ಶ್ರೇಷ್ಠವಾಯಿನನೇ ಆದುಂಡು. ಐನ್ ಕೇವಲ ಸಂಭಾಲನೆ ಮಲ್ಪುನಕುಲು ಆದುಲ್ಲರ್. ಆಸ್ತಿಲ ಬೇಹದ್ದಿನ ಬೇಹದ್ದುದ ಆದಾಯಲ ಬೇಹದ್ದುದ ಬೊಕ್ಕ ವರದಾನಲ ಬೇಹದ್ದುದಾದುಂಡು. ಪ್ರತಿನಿತ್ಯಲ ಭಗವಂತನ ವರದಾನ ತಿಕ್ಕುಂಡತ್ತೆ ತಿಕ್ಕುಂಡು ಪಂದ್ ಯೋಚನೆ ಮಲ್ತೊಂದುಲ್ಲರ. ಈತೊಂಜಿ ವರದಾನಲು ಏರೆಗಾಂಡಲ ಏಪಾಂಡಲ ತಿಕ್ಕೆರೆ ಸಾಧ್ಯನೆ. ಆಂಡ ನಿಕುಲಂತೂ ಪನ್ಪರ್ ಎಂಕಲ್ನ ಅಧಿಕಾರವಂತೂ ಉಂಡು ಆಸ್ತಿಲ ವಿದ್ಯೆಲ ಅಂಚನೆ ವರದಾನದ ಮಿತ್ತುಲ ಅಧಿಕಾರ ಉಂಡು. ಇಂದು ಎಲ್ಯ ಪಾತೆರತ್ತ್ ಮಸ್ತ್ ಶ್ರೇಷ್ಠವಾಯಿನವು. ಮೂಜಿ ಸಂಬಂಧೊಡ್ದು ಮೂಜಿ ರೂಪದ ಮಿತ್ತ್ ತಮ್ಮ ಅಧಿಕಾರನ್ ಪ್ರಾಪ್ತಿ ಮಲ್ತೊಂದುಲ್ಲರತ್ತೆ. ಮಾತೆರ್ಲ ನಶೆಟ್ ಬಾಬಾ ಎನ್ನಾರ್ ಪಂದ್ ಪನ್ಪರತ್ತೆ. ಇಂದೆನೇ ಪನ್ಪರ ಅತ್ತ್ ಎನ್ನಾರತ್ತ್ ಈರ್ನಾರಾದುಲ್ಲೆರ್ ಪನ್ಪರ. ಎಂಕ್ಲೆಗಾದ್ ಬಾಬಾ ಓದಾಯೆರೆಗಾದ್ ಬರ್ಪೆರ್ ಇಂದೆನಂತೂ ತೆರಿಯೊಂದುಲ್ಲರತ್ತೆ. ಅಂಚಾಂದ್ ವಿದ್ಯಾಭ್ಯಾಸದ ಮಿತ್ತ್ ಅಧಿಕಾರ ಉಂಡತ್ತೆ. ಬೊಕ್ಕ ವರದಾನದ ವರದಾನದ ಕೈತಲ್ ವರದಾನನೇ ವರದಾತನ ಕೈತಲ್ ವರದಾತನೇ ಉಪ್ಪುವೆರ್. ಏರೆಗಾದ್ ಪ್ರತಿಯೊರ್ಲ ಯೋಚನೆ ಮಲ್ಪೆರ್ ಎಂಕ್ಲೆಗಾದೆ ವರದಾತ ಬಾಬಾ ಉಲ್ಲೆರ್ ಅಂಚಾಂದ್ ಮೂಜೆತ್ತ ಮಿತ್ತ್ ಅಧಿಕಾರ ಉಂಡು. ಕೇಣ್ಣೆಟಂತೂ ಮಸ್ತ್ ಸಾಧಾರಣವಾದುಂಡು ಆಯಿನೆಡ್ದಾವರನೇ ಪ್ರಪಂಚದಕುಲು ತೆಲಿಪುವೆರ್. ಮೊಕುಲು ಉಪ್ಪುನಿ ಎಂಚ ಬೊಕ್ಕ ಪನ್ಪುನಿ ದಾದ ಪನೊಂದುಪ್ಪುನಿ ದಾದೆನ್. ಆಯಿನೆಡ್ದಾವರ ಅಧಿಕಾರನು ಸದಾ ಸ್ಮೃತಿಟ್ ಈ ದೀವೊಂದು ಹೆಜ್ಜೆಂದೀಲೆ ಸ್ಮೃತಿ ಸ್ವರೂಪಾದ್ ಬುಡ್ಪರ್. ವಿಸ್ಮೃತ ರೂಪೊಡತ್ತ್ ಯಾನಂತೂ ಬ್ರಹ್ಮಕುಮಾರೆ ಆದುಲ್ಲೆ ಬಾಬನ ಜೋಕುಲೇ ಆದುಲ್ಲೆ ಅತ್ತೆ. ಇಂಚತ್ ಸ್ಮೃತಿ ಸ್ವರೂಪೊಡು ಮನಸ್ಸುರ್ದು ಬುದ್ಧಿರ್ದು ಕರ್ಮಡ್ ಸ್ಮೃತಿಟ್ ದೀವೊನ್ಲೆ. ಮನಸ್ಸುಡ್ ಈ ಸಂಕಲ್ಪಲ ಸ್ಮೃತಿಟ್ ಉಪ್ಪುಂಡೆ ಯಾನ್ ದಾನೆ ಆದುಲ್ಲೆ. ಬುದ್ಧಿಡ್ ಸ್ಮೃತಿ ಸ್ವರೂಪದುಪ್ಪಡ್ ಅಂಚನೆ ಕರ್ಮೊಡು ಅಧಿಕಾರಿದ ನಿಶ್ಚಯ ಅಂಚನೆ ನಶೆಟ್ ಪ್ರತಿ ಕರ್ಮ ಆದುಪ್ಪಡ್. ಅಮೃತ ವೇಳೆಯಂತೂ ಸ್ಮೃತಿಟ್ ಉಪ್ಪುಂಡತ್ತೆ ಅತ್ತುಂಡ ಸ್ಮೃತಿಟ್ ಉಪ್ಪೆ. ಐದು ಬೊಕ್ಕ ಇಡೀ ದಿನೊಟು ಮರೆತು ಪೋಪುಂಡು ಪನ್ಪುಲೆಕಾಯೆರೆ ಬಲ್ಲಿ. ಸದಾ ಇಮರ್ಜಿ ರೂಪೊಡುಪ್ಪಡ್ ಇಂದೆರ್ದ್ ಜಮಾದ ಖಾತೆನ್ ಜಾಸ್ತಿ ಮಲ್ಪುಲೆ ತೀವ್ರ ಗತಿಡ್ದ್ ವೃದ್ಧಿ ಮಲ್ಪುಲೆ ಹಗುರಾದ್ ಮಲ್ಪೆರೆ ಬಲ್ಲಿ. ದಯಪಂಡ ಸಮಯಲ ನಿಕುಲು ಮಾಸ್ಟರ್ ರಚಯಿತಗಾದ್ ರಚಯಿತಗಾದ್ ಉಂತುದುಂಡು. ಇತ್ತೆಲ ಪ್ರಕೃತಿಗ್ ಆದೇಶ ಮಲ್ತೆರಡ ಎಂಚಿನ ಮಲ್ಪೆರೆಲ ಸಾಧ್ಯ ಇಜ್ಜಿ ಪನ್ಲೆ. ಒಂಜಿ ವೇಳೆ ಐನ್ ತತ್ವಲೆ ಏರುಪೇರು ಮಲ್ಪುನೆಟ್ ಸುರು ಮಲ್ತೆರಡ ಎಂಚಿನ ಆದುಪ್ಪುಜಿ. ಬೊಕ್ಕ ಏತ್ ಸಮಯಡಾದುಪ್ಪುಂಡು ಪಂಡ ಸಮಯ ಪ್ರಕೃತಿ ಅಂಚನೆ ಮಾಯೆ ಬೀಳ್ಕೊಡುಗೆಗಾದ್ ನಿರೀಕ್ಷೆ ಮಲ್ತೊಂದುಂಡು. ನಿಕುಲು ಸಂಪೂರ್ಣತೆದ ಶುಭಾಶಯನ್ ಆಚರಣೆ ಮಲ್ಪರ್ ಪಂದಿತ್ತುಂಡ ಅವು ಬೀಳ್ಕೊಡುಗೆ ಪಡೆದು ಪೋದು ಬುಡ್ಪುಂಡು. ಮಾಯೆಲ ತೂಪುಂಡು ಇತ್ತೆ ಮೊಕುಲೆಗ್ ನಲ್ಲ ತಯಾರಾತಿಜೆರ್ ಪಂದ್ ಅವಕಾಶ ದೆತೊಂದು ಉಪ್ಪುಂಡು. ಪ್ರಕೃತಿಗ್ ಆದೇಶ ಕೊರ್ಪುನನೇ ಪುರುಷ ಪಂಡ ಆತ್ಮ ತಯಾರಾದುಂಡೆ. ಪ್ರಕೃತಿಯಂತೂ ತಯಾರಾದ್ ಬುಡ್ಪುಂಡು ಆದೇಶ ಕೊರ್ಪುನೆ ಅತ್ ಜ್ಞಾನ ಸರೋವರದ ತಯಾರಾಯಿನ ಬೊಕ್ಕ ಆದೇಶ ಕೊರ್ಪುನೆ. ಈ ರೀತಿ ಎವರೆಡಿ ಉಲ್ಲರ ಅತ್ ರೆಡಿ ಆವೊಂದುಲ್ಲರ ಶಕ್ತಿಯರು ಎವರೆಡಿ ಉಲ್ಲರ ಸಂಪೂರ್ಣರು ಆದುಲ್ಲರ ಕೆಲವೆರ್ ತಯಾರಾಯೆರಡ ಎವರೆಡಿ ಪಂದ್ ಪನ್ಪುಜೆರತ್ತೆ. ಇಂದೆಲ್ಲ ಯೋಚನೆ ಮಲ್ಪುಲೆ ಪರಿಶೀಲನೆ ಮಲ್ಪುಲೆ ಒಂಜಿ ವೇಳೆ ಒಂಜಿ ಗಳಿಗೆ ಆಂಡಲ ಮಹಾವಿನಾಶ ಆದು ಬುಡ್ಡು ಪಂದಿತ್ತುಂಡ ತಮ್ಮ ಬಾಯಿರ್ದ್ ಜ್ಞಾನದ ಕನ್ನಡಿಡ್ ತೂವೊನುವರು. ಯಾನ್ ದಾದ ಆವೊಂದುಲ್ಲೆ ಮಾತೆರ್ನಲ ಕೈತಲಂತೂ ಕನ್ನಡಿ ಉಂಡತ್ತೆ ಸ್ಪಷ್ಟವಾದುಂಡತ್ತೆ. ಅಂಚಾಂದ್ ತಮ್ಮ ಅದೃಷ್ಟದ ಚೆಹರೆನ್ ತೂವೊನ್ಲೆ. ಬಾಬಾ ಮುಟ್ಟ ಸಮಯ ದಾದಾಂಡಲ ಪತ್ತುಂಡೆ ಅತ್ತಂಡ ಬಾಬಾಗ್ ಸಮಯ ದಾದಾಂಡಲ ಪತ್ತುಂಡ ಏಪ ಬ್ರಹ್ಮಗಾದ್ ಮಹಿಮೆ ಉಂಡು ಸಂಕಲ್ಪೊಡ್ದು ಸೃಷ್ಟಿನ ರಚನೆ ಮಲ್ಪೆರು ಐತ ಮಿತ್ತ್ ಸಂಕಲ್ಪೊಡ್ದು ವಿನಾಶರ ಸಾಧ್ಯ ಇಜ್ಜಿ. ಬಾಬಾಗ್ ಗೊತ್ತುಂಡು ರಾಜಧಾನಿ ಪಡೆಯೋಡು ಪಂದಿತ್ತಂಡ ಐಟ್ ಒರಿ ಬ್ರಹ್ಮ ಎಂಚಿನ ಮಲ್ಪೆರು ಸಂಗಾತಿಲ ಬೋಡತ್ತೆ ಆಯಿನೆಡ್ದವರ ಬ್ರಹ್ಮ ಬಾಬಲ ಸಹ ನಿಕುಲು ಸಂಗಾತಿಗಾದ್ ಕಾತೊಂದುಲ್ಲೆರ್. ಅಂಚಂದ್ ಬಾಬಾ ಜೋಕುಲನೊಟ್ಟಿಗೆ ಪ್ರಶ್ನೆ ಮಲ್ಪೆರು ಜೋಕುಲಂತೂ ಬಾಬನೊಟ್ಟಿಗೆ ಮಸ್ತ್ ಪ್ರಶ್ನೆನ್ ಮಲ್ತ್ ಬುಡ್ತೆರ್. ಇತ್ತೆ ಬಾಬಾ ಜೋಕುಲನೊಟ್ಟಿಗೆ ಪ್ರಶ್ನೆ ಮಲ್ಪೆರು ದಿನಾಂಕ ನಿಗದಿ ಮಲ್ಪುಲೆ ಮಾತೆರ್ನಲ ಕಾರ್ಯದ ದಿನಾಂಕನು ನಿಗದಿ ಮಲ್ತೊಂದುಲ್ಲರತ್ತೆ. ಅಂಚಂದ್ ಇಂದೆತ ದಿನಾಂಕನು ನಿಗದಿ ಮಲ್ಪುಲೆ ಇಂದೆತ ಮುಹೂರ್ತಲ ಉಪ್ಪೊಡತ್ತೆ. ಜ್ಞಾನ ಸರೋವರದ ದಿನಾಂಕ ನಿಗದಿಯಾದುಂಡು ಆಸ್ಪತ್ರೆದ ದಿನಾಂಕಲ ನಿಗದಿಯಾದುಂಡು ಇಂದೆತ ದಿನಾಂಕ ದಾದಾದುಂಡು ಇಂದೆನ್ ಏರು ನಿಗದಿ ಮಲ್ತೆರು ಮಲ್ಪೊಡು ಬಾಬಾ ಅಂತೂ ಅತ್ತು ಬಾಬಾ ಅಂತೂ ನಿಕುಲು ಜೋಕುಲ್ನ ಕೈಟ್ ಕೊರ್ದು ಬಿಡ್ತೇರು. ಕೆಲವು ಕಾರ್ಯನಂತೂ ನಿಕುಲು ಮಲ್ಪರು ಅತ್ತುಂಡ ಮಾತಲ ಬಾಬನೆ ಮಲ್ಪೆರು. ದಿನಾಂಕ ನಿಗದಿ ಮಲ್ಪುನ ಕಾರ್ಯಕ್ರಮ ಮಲ್ಪೊಡಾಪುಂಡತ್ತೆ ಎಡ್ಡೆ ವಿಷಯ. ಪೊಸ ಜೋಕುಲೆಂತು ಒಂದು ತುಲೆ ನಿಕುಲು ಪೊಸ ಪೊಸ ಜೋಕುಲು ಬೈದರು ನಿಕುಲೊಟ್ಟಿಗೆ ಮಾತೆರೆಗ್ಲ ಏತು ಪ್ರೀತಿ ಉಂಡು ಸುರುತ ಅವಕಾಶ ನಿಕುಲೆಗ್ ಮಾತೆರೆಗ್ಲ ಕೊರ್ಪೆರು ಮಾತೆರ್ಲ ಖುಷಿಯಾದ ಉಪ್ಪರತ್ತೆ. ಏತು ಹೆಜ್ಜೆದಾತು ಪೃಥ್ವಿ ತಿಕ್ಕುದುಂಡು ರಡ್ಡು ಹೆಜ್ಜೆದಾತೆ ಅತ್ತು ಮೂಜಿ ಹೆಜ್ಜೆನೆ ರಡ್ಡು ಹೆಜ್ಜೆ ರಡ್ಡು ಹೆಜ್ಜೆಲ ಖುಷಿ ಅಂತೂ ಆದುಲ್ಲರು ಕಷ್ಟ ಅಂತೂ ಇಜ್ಜತ್ತೆ. ಆಹಾರ ಪಾನೀಯ ಅಂತೂ ಎಡ್ಡೆ ತಿಕ್ಕೊಂದುಂಡತ್ತೆ. ಮೇಳೊಡು ಬೇತೇರೆಗ್ಲ ಇಂಚಿನ ಪಾಲನೆ ತಿಕ್ಕೆರೆ ಸಾಧ್ಯ ಇಜ್ಜಿ ಮೇಲೊನು ತೂವೊಂದುಲ್ಲರತ್ತೆ. ಇಂಚಿನ ಬ್ರಹ್ಮ ಭೋಜನ ಇಂಚಿನ ಪರಮಾತ್ಮನ ಪರಿವಾರ ಒಲ್ಪ ತಿಕ್ಕುನು. ಚಳಿಯಾಪುಂಡತ್ತೆ ಋತುಲ ಸಹ ಮಧುರವಾದುಂಡು ಈ ಚಳಿಗಾಲ ಸಹ ಮಧುರ ಆದುಪ್ಪುಂಡು. ಇಂದೆತ ಸೇವನೆ ಮಲ್ಪೊಡತ್ತೆ ಮಾತೆರೆಗ್ಲ ಶಾಳುದ ಉಡುಗೊರೆ ಅಂತೂ ತಿಕ್ಕುಂಡತ್ತೆ. ಒವ್ವೆ ಮೇಳೊಡು ಇಂಚಿನ ಉಡುಗೊರೆ ತಿಕ್ಕುಂಡೆ ಅತ್ತು ಖಾಲಿಯಾದ್ ಬರ್ಪರೆ. ಎಡ್ಡೆ ವಿಷಯ ಪೊಸಬೆರ್ನ ಹೃದಯ ತೃಪ್ತಿಯಾಂಡ್ ಮಧುಬನ ತೂವೊಂದುಲ್ಲರ. ದುಂಬೆ ಸ್ವಪ್ನೊಡಿತ್ತುಂಡು ಇತ್ತೆ ಸಾಕಾರ ಆಂಡ್. ಸ್ಥಾನ ಏತಾಂಡಲ ವಿಸ್ತಾರ ಮಲ್ಪೊಲಿ ಆಂಡ ಕಡಿಮೆ ಆವೊಡೇ ದಾಯೆಗ್ ಯೋಚನೆ ಮಲ್ಪುಲೆ. ಇತ್ತೆ 9 ಲಕ್ಷದಾತ್ ಜಮಾ ಆದುಲ್ಲರೆ ಸುರುತ ಜನ್ಮದ ಸಂಖ್ಯೆನೇ ತಯಾರಾದಿಜ್ಜಿ ಅವು ಅಂತೂ ಆವೊಡೇ ಆಪುಂಡತ್ತೆ. ಇಲ್ಲುನ ಏತ್ ನಿರ್ಮಾಣ ಮಲ್ತಾರು ಏತ್ ಜ್ಞಾನ ಸರೋವರದ ನಿರ್ಮಾಣ ಮಲ್ಪರು ಮಾತೆರ್ಲ ಪನ್ಪೆರು ಸಂಖ್ಯೆನ್ ಜಾಸ್ತಿ ಮಲ್ಪುಲೆ ಏತ್ ಸಂಖ್ಯೆ ಹೆಚ್ಚಾಪುಂಡೋ ಆತೇ ದುಂಬುದ ವರ್ಷಡು ಕುಡಾತ್ ಆದು ಬುಡ್ಪಾರು. ಅಪಗ ಎಂಚಿನ ಮಲ್ಪರು ಏತ್ ಮೇಳ ಆಪುಂಡೋ ಐಟೇ ಖುಷಿಯಾದುಲ್ಲರು ಮೇಲೊನ್ಲ ಆಚರಣೆ ಮಲ್ಪರತ್ತೆ. ತಲಹಟಿಡ್ ಬ್ರಾಹ್ಮಣೆರ್ನ ವಿಶಾಲ ಸಂಘಟನೆ ಆವೊಂದುಂಡು. ಮೊಕುಲಂತೂ ಮೇಲೊಡು ಬರ್ಪುಜೆರು ಮೊಕುಲಂತೂ ಬತ್ತುದು ಬುಡಿಯೆರು ಬೇತೆಕಲೆಗಾದಲ ಈತು ಮಲ್ಲ ಮೇಳ ಒಪ್ಪಿಗೆನೆ. 10,000 ಜನ ಜೆಪ್ಪೆರ ಗುಂಪಾದ್ ಬುಡ್ಪುಜೆರತ್ತೆ. ಎಂಕ್ಲೆಗಂತೂ ಅವಕಾಶನೇ ತಿಕ್ಕಿಜಿ ಪಂದು ತೆರಿವರ. ನಿರೀಕ್ಷೆದ ಗಳಿಗೆಲು ಮಸ್ತ್ ಪ್ರಿಯ ಆದುಪ್ಪುಂಡು ಒಂಜಿ ವರ್ಷದ ಬೊಕ್ಕ ಪೋಡು ಪಂದು ನಿರೀಕ್ಷೆ ಉಪ್ಪುಂಡತ್ತೆ. ಈ ನಿರೀಕ್ಷೆಡ್ ಪುರುಷಾರ್ಥಲ ಮಸ್ತ್ ಎಡ್ಡೆ ನಡಪುಂಡು. ಬೊಕ್ಕ ಏಪ ಪುರುಷಾರ್ಥ ಮಲ್ತುದು ಪೋಪರು ಅಪಗ ತೂದು ಬುಡ್ಪರು. ಬೊಕ್ಕ ದಾದಾದುಪ್ಪುಂಡು ಐದು ಬೊಕ್ಕ ಹುಡುಕಾಟಿಕೆ ಬರ್ಪುಂಡೆ ಬರ್ಪುಜತ್ತೆ. ನಲ್ಲ ಮುಂದುವರಿವರ ಇಂದುಲ ಸಹ ಡ್ರಾಮೊಡು ವಾ ನಿಧಿನ್ ಮಲ್ತುದುಂಡೋ ಅವು ಮಸ್ತ್ ಲಾಭದಾಯಕ ಆದುಂಡು. ಒಂಜಿ ವರ್ಷಡು ಪರಿಪಕ್ವ ಆದು ಬುಡ್ಪರತ್ತೆ. ಇಜ್ಜಿ ಪಂದಿತ್ತಂಡ ಕಚ್ಚಾ ಕಚ್ಚಾ ಬತ್ತುಡು ಬುಡ್ಪರು ಐದು ಬೊಕ್ಕ ಯುದ್ಧ ಮಲ್ಪೊಡಾಪುಂಡು. ಪ್ರತಿ ವರ್ಷಡು ತಮ್ಮ ಮಧುಬನೊಟ್ಟು ಅಂತಾರಾಷ್ಟ್ರೀಯ ಮೇಳ ಏತಾಪುಂಡು. ಇತ್ತೆಲ ಈ ಮೇಳದಾನೆ ಅಂತಾರಾಷ್ಟ್ರೀಯ ಮೇಳ ಆದುಂಡತ್ತೆ. ದೇಶ ವಿದೇಶ ಮಾತಾ ಕಡೆಟ್ಲುಪ್ಪುನಕುಲು ಉಲ್ಲೆರತ್ತೆ. ಪ್ರಪಂಚದಕುಲಂತೂ ಯೋಚನೆ ಮಲ್ಪೆರು. ಅಂತಾರಾಷ್ಟ್ರೀಯ ಕಾರ್ಯಕ್ರಮನು 5 ವರ್ಷಡು ಒಂಜಿ ಕಾರ್ಯಕ್ರಮ ಮಲ್ತೆರಡ ಮಸ್ತ್ ಮಲ್ತು ಬುಡಿಯೆ. ಮಧುಬನೊಡಂತೂ ಏತೊಂಜಿ ಆಪುಂಡು ಗೊತ್ತಾಪುಂಡತ್ತೆ. ಅಂತಾರಾಷ್ಟ್ರೀಯ ಮೇಳ ಆದು ಬುಡ್ಡು ಅಂಚನೆ ಮಾತೆಲ್ಲ ಖುಷಿ ಆದುಲ್ಲರ ಮಜಾ ಬರ್ಪುಂಡತ್ತೆ. ಆಂಡ ತಮ್ಮ ಸರದಿಡಿ ಬರೋಡು ಇತ್ಯಂತ ತೂಲೆ 10,000 ಟೆಂಟ್ ಅಂತೂ ತಿಕ್ಕುಂಡತ್ತೆ. ಕಡೆಕ್ ಒಂದು ಮಾತ ಸಾಧನ ಸಮಾಪ್ತಿ ಆದು ಬುಡ್ಪುಂಡು. ಇಡೀ ಅಬು ಪರ್ವತನು ಸ್ವರ್ಣಿಮ ಸ್ಥಾನವಾದ ಮಲ್ತು ಬುಡ್ಪಾರು ಪಂಡಿತ್ತಂಡ ಏತು ಜನ ಒರಿಯೊಂಡ್ರೆ ಸಾಧ್ಯ ಆದುಪ್ಪುಂಡು. ಎಡ್ಡೆ ವಿಷಯ 4 ಕಡೆಟುಪ್ಪುನ ಹೈಯೆಸ್ಟ್ ಅಂಚನೆ ರಿಚೆಸ್ಟ್ ಶ್ರೇಷ್ಠವಾಯಿನ ಆತ್ಮಗು ಪ್ರತಿಯೊಂಜಿ ಖಜಾನೆದ ಮಾಲೀಕರು ಸಂಪನ್ನವಾಯಿನ ಆತ್ಮಗು ಸದಾ ನಿಕ್ಲೆನ್ ಎವರೆಡಿ ಆದ್ ಮಲ್ತೊನ್ನಂಚಿನ ತೀವ್ರ ಪುರುಷಾರ್ಥಿ ಆತ್ಮಗ್ ಸದಾ ಸಮಯ, ಪಾತೆರ, ಸಂಕಲ್ಪದ ಮೂಲಕ ಶ್ರೇಷ್ಠ ಸಂಪಾದನೆದ ಖಜಾನೆನ್ ಜಮಾ ಮಲ್ಪುನಂಚಿನ ಅತ್ಯಂತ ಸಮೀಪ ಪಂಡ ಮಸ್ತ್ ಕೈತಲ್ ಆತ್ಮಗ್ ಬಾಪ್ದಾದನ ನೆನಪು, ಪ್ರೀತಿ ಬೊಕ್ಕ ನಮಸ್ತೆ. ಅಂಚನೆ ಬಾಪ್ದಾದಗಲ ಎಂಕುಲು ಜೋಕುಲೆರ್ದ್ ನೆನಪು, ಪ್ರೀತಿ ಬೊಕ್ಕ ನಮಸ್ತೆ, ನಮಸ್ತೆ, ನಮಸ್ತೆ. ದಾದಿನೊಟ್ಟಿಗೆ ಮಾತೆರ್ಲ ಸಹಜವಾದ್ ನಡತೊಂದುಲ್ಲರತ್ತೆ. ಮೇಳ ನಡಪುಂಡತ್ತೆ ಅತ್ ಆಟ ನಡಪುಂಡೆ. ಸಂತುಷ್ಟತೆದ ಆಟ ನಡತೊಂದುಂಡು. ಸಂತುಷ್ಟ ಮಲ್ಪುನಕುಲು ಸಂತುಷ್ಟ ಮಲ್ಪುವೆರ್. ಬೊಕ್ಕ ಸಂತುಷ್ಟ ಆಪುನಕುಲು ಸಂತುಷ್ಟ ಆವೊಂದುಲ್ಲೆರ್. ಸಂತುಷ್ಟತೆದ ಈ ಗೊಬ್ಬು ಮಾತೆರೆಗ್ಲ ಪ್ರಿಯ ಆದುಪ್ಪುಂಡು. ಬೊಕ್ಕ ಮಾತೆರ್ಲ ಎಡ್ಡೆ ಆದ್ ಉಲ್ಲರ. ಸುರುಕು ಪಟ್ಟಿನ ತೂಲೆ ಐದು ಬೊಕ್ಕ ರಡ್ಡ್ ಸರಿ ಆಂಡಲ ಮಲ್ಲೆಜ್ಜಿ. ಬಾಬಾ ಅಂತೂ ಜೋಕುಲ್ನ ಮಾತ ಆಸೆನ್ಲ ಪೂರ್ಣ ಮಲ್ಪುವೆರ್. ಬಾಬಾ ಬರ್ಪುನೆಟ್ ಒವ್ವೆ ಕಷ್ಟ ಇಜ್ಜಿ ಅತ್ತೆ. ಬಲೆ ಮಧುಬನೊಟು ಪಾಂಡವ ಭವನೊಡ್ಲಾ ಬರೋಲಿ, ತಲಹಟಿಡಂಡಲ ಬರ್ಪೆ. ಕಷ್ಟಲ ಜೋಕುಲೆಗುಂಡು. ಆಂಡ ಅವ್ಲಾ ಕಷ್ಟ ಆದುಪ್ಪುಜಿ. ಏಪ ಜೋಕುಲು ಸಾಹಸನ್ ದೀಪೆರ್ ಐಟ್ ಎಂಕ್ಲೆಗಾದ್ ಒವ್ವೆ ಕಷ್ಟ ಇಜ್ಜಿ. ಮನೋರಂಜನೆ ಆದುಂಡು. ಐದ ಮಿತ್ತ್ ಬಾಬಾ ಅಂತೂ ಶರೀರೊಡೇ ಬರೊಡತ್ತೆ ಆತೆ. ಸಂಗಮಡ್ ಮಲ್ಪೊಡಾಯಿನಲ ಇಂಚಿನ ಉಂಡು. ಮೇಳ ಬೊಕ್ಕ ಖೇಳ ಸೇವೆಲ ಆಟ ಆದುಂಡು. ಮೇಳ ಮಲ್ತ್ದ್ ಬೊಕ್ಕ ಸೇವೆದ ಆಟ ಆದ್ ಸೇವೆ ಸೇವೆದ ಗೊಬ್ಬುನು ಗೊಬ್ಬುಲೆ. ಬೊಕ್ಕ ದಾದ ಮಲ್ಪೊಡು? ತಿನ್ಲೆ ಪರ್ಲೆ ಬ್ರಹ್ಮ ಭೋಜನ ಸೇವನೆ ಮಲ್ಪುಲೆ. ಎಡ್ಡೆ ವಿಷಯ. ವರದಾನ ಬಾಬಾ ಶಬ್ದದ ವಜ್ರದ ಕೀ ಮೂಲಕ ಸರ್ವ ಖಜಾನೆದ ಪ್ರಾಪ್ತಿ ಮಲ್ತೊನ್ನಂಚಿನ ಪರಮಾತ್ಮನ ಸ್ನೇಹಿ ಭವ. ಏರ್ ಪರಮಾತ್ಮ ಸ್ನೇಹಿ ಜೋಕುಲಾದುಲ್ಲೆರೋ ಅಕುಲು ಬಾಪ್ದಾದರ್ನ ಒಂಜಿ ವಜ್ರದಂಚಿನ ಶಬ್ದದ ಮಸ್ತ್ ಶ್ರೇಷ್ಠವಾಯಿನ ಉಡುಗೊರೆ ಕೊರ್ಪೆರ್. ಆ ಶಬ್ದ ಬಾಬಾ ಆದುಂಡು. ಈ ಕೀಲಿಕೈ ಸದಾ ಜೊತೆ ದೀವೊನೊರಂದಿತ್ತುಂಡ ಸರ್ವ ಖಜಾನೆದ ಪ್ರಾಪ್ತಿ ಆದ್ ಬುಡ್ಪುಂಡು. ಈ ಕೀಲಿಕೈನ ಕೀ ಚೈನಾದುಂಡು. ಸದಾ ಸರ್ವ ಸಂಬಂಧೊರ್ದು ಸ್ಮೃತಿ ಸ್ವರೂಪ ಆದುಪ್ಪುನಿ ಜೊತೆ ಜೊತೆಗ್ ಪ್ರತಿ ಹೆಜ್ಜೆದ ಕಂಕಣ ಸರ್ವ ಗುಣತ ಶೃಂಗಾರೊರ್ದು ಶೃಂಗಾರಿತರು ಆದುಪ್ಪುನಗ ವಿಶ್ವದ ಎದುರುಡು ಫರಿಸ್ತಾ ರೂಪ ಅತ್ತುಂಡ ದೇವ ರೂಪೊಡು ಪ್ರಖ್ಯಾತ ಆದುಪ್ಪರು. ಸ್ಲೋಗನ್ ಕಳೆದು ಪೋಯಿನೆನ್ ಕಳೆದು ಬಾಪ್ದಾದನ ಕೈತಲ್ ಉಪ್ಪರು ಪಂದಿತ್ತುಂಡ ಪಾಸ್ವಿತಾನರ್ ಆದ್ ಬುಡ್ಪರು. ಸೂಚನೆ ಇನಿ ತಿಂಗೊಳ್ದ ಮೂಜನೆ ರವಿವಾರ ಆದುಂಡು. ರಾಜಯೋಗಿ ತಪಸ್ವಿ ಸಹೋದರ ಸಹೋದರಿಯರು ಮಾತೆರ್ಲ ಬಯ್ಯಗ್ 6:30 7:30 ಮುಟ ವಿಶೇಷ ಯೋಗಾಭ್ಯಾಸದ ಸಮಯಡು ಮಾಸ್ಟರ್ ಸರ್ವಶಕ್ತಿವಂತನ ಶಕ್ತಿಶಾಲಿ ಸ್ವರೂಪಡು ಸ್ಥಿತ ಆದ್ ಸರ್ವಶಕ್ತಿದ ಮಹಾದಾನ ಮಲ್ಪುಲೆ. ದುಃಖಿ ಆತ್ಮನ ಆ ಬುಲಿಪುನು ಕೇನ್ಲೆ ಉಪಕಾರ ಮಲ್ಪುಲೆ. ಅಚ್ಚ ಓಂ ಶಾಂತಿ.